ಪೊಣ್ಣು ಬಾಲೆಂದು ನರ್ಗಿನ ಬಾಲೆದ ಅಮ್ಮೆವರಿ ಬಾಲೆನು ಕೆರ್ದು ನೇತ್ರಾವತಿ ಸುದೆಕ್ ದಕ್ಕದಿನ ವಿಚಿತ್ರ ಸಂಗತಿ ಬೋಳಾರುಡು ನಡೆತದಂಡ. ಬೋಳಾರದ ಎಂ4 ಕ್ಯಾಂಪ್ ಲೇಬರ್ ಕಾಲೋನಿಡು ವಾಸ ಮಲ್ತೊಂದಿತ್ತಿನ ಕೊಪ್ಪಳ ಜಿಲ್ಲೆದ ಲಕ್ಷ್ಮಣ ತೆಮ್ಮಿನಾಳ ಪನ್ಪುನ ವ್ಯಕ್ತಿನ ಪೊಲೀಸರು ಪತ್ತದೇರ. ಬೋಳಾರದ ಎಂ4 ಕ್ಯಾಂಪ್ ಲೇಬರ್ ಕಾಲೋನಿಡು ತತ್ಕಾಲದ ಕೊಟ್ಟೇಡು ವಾಸ ಮಲ್ತೊಂದಿತ್ತಿನ ಕೊಪ್ಪಳ ಜಿಲ್ಲೆ ಕುಸ್ರಗಿ ತಾಲೂಕು ಜೂಲಕುಂಟಿದ ಲಕ್ಷ್ಮಣ ತೆಮ್ಮಿನಾಳ ಬೊಕ್ಕ ರೂಪಾ ತೆಮ್ಮಿನಾಳ ಮೊಕ್ಲಿನ 8 ತಿಂಗುಲ್ದ ಪೊಣ್ಣು ಬಾಲೆ ಮೌನ ಶ್ರೀನು ಕೆರ್ದು ನೇತ್ರಾವತಿ ಸುದೆಕ್ ದಕ್ಕದಿನವು ಅಂಗಾರೆ ಗೊತ್ತಾದು ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತೆರ. ಬೋಳಾರ ಫೇರಿ ಪಾರ್ಕ್ ಕೈತಲು ನೇತ್ರಾವತಿ ಸುದೆ ನೀರಡು ಪುನಃ ತೋಜಿದು ಬತ್ತದಿತ್ತೆರ. ಪೊಲೀಸರು ಲಕ್ಷ್ಮಣ ತೆಮ್ಮಿನಾಳನ್ನು ಸರಿಯಾದ ವಿಚಾರಣೆ ಮಲ್ಪನಗ ತಪ್ಪವೊತ್ತಂದೆ. ಆರೋಪಿಗೂ ರಡ್ಡಲ ಪೊಣ್ಣು ಜೋಕುಲು ಆಗಿ ನೀಡಿದ ಅವರ ಕೆರಿಯರೆ ನಿರ್ಧಾರ ಮಲ್ತದು ಬುಡಿದಿನ ಒತ್ತಾಯಡು ಬೇಲೆಗೆ ಕಡಪುಡುದು ಐದು ಬೊಕ್ಕ ದಂಬು ಕಟ್ಟಾದ ಕೆರ್ದು ನೇತ್ರಾವತಿಗೆ ದಕ್ಕದಿನ ಬಗೆಟ್ಟು ತನಿಖೆಡು ಗೊತ್ತಾತನ. ಬುಧವಾರ ಮಧ್ಯಾಹ್ನ ಪೊಲೀಸರು ಆರೋಪಿ ಲಕ್ಷ್ಮಣ ತೆಮ್ಮಿನಾಳನ್ನು ಪತ್ತದೇರ.